ನೀನು ಭುವಿಗಿಳಿರೆ ಭ್ರಮರಾಂಬೆ ನೀನು ಭುವಿಗಿಳಿರೆ ಪಿದಡ್ನಿ ದೂರ ಪಂಡ ಕಟಿಲ ಪೋಯರೆಗ್ ಪಿದಡ್ನಿ ಅಂಚ ಯಾನ್ ಸನ್ನಿಧಿ ಬುಕ ಉಂದು ಆದ್ಯ ಪಂಡ ಸೊ ಬಾವಾಜಿನ ಅಣ್ಣನ ಮಗಲ ಸೊ ಅಲ್ಲ ಬತ್ತೆತ್ತಲು ಅದಿ ದೂರ ಹೋಗುದು ನಾವೀಗ ಕಟೀಲಿಗೆ ಹೋಗುದಾ ಮಕ್ಕೊಂದು ಸನ್ನಿಧಿ ಅವು ಬಾವಾಜಿ ಒಳ್ಳೊಳ್ಳೆ ಉಳ್ಕೊಳ್ಳಿರ್ತದೆ ಬಾವಾಜಿ ಡ್ರೈವಿಂಗ್ ಅಕ್ಕ ಇಂಚುಡು ಮೇಕಪ್ ಮಲ್ತೊಂದು ಫುಲ್ ಕಾಶ್ ಆಗ್ತದೆ ಜನಕ್ಕೂ ಒಂಜಿ ಜಾರ್ದ ಬೂರ್ಚೆಡೆ ಅವು ಅವೇ ಒಂಜಿ ನಾನು ಇನ್ನೊಂದು ಪುಣ್ಯಪಾಗಲ್ಲ ಈ ಒಂದು ವಿಡಿಯೋನ ಮಂತದಿನ ಜನಲಿತ್ತ ಪಾತೆರೊಂದಿಚ್ಚೇರು ಏತ್ ಪೊರ್ತು ಪಾತೆರ್ವೆರೆನ್ ದಿಸ ತೂ ಓಡ್ ನಮ್ಮ ಮೇಕಪ್ ಪ್ರಾಣಿ ಅಲ್ಪ ಏರ್ನ ಕಾರ್ ಉಂಡು ಅವ ಏರ್ನ ಕಾರ್ ಅಂದ್ಲ ಗೊತ್ತುಚ್ಚಿ ಅಲ್ಪ ಪೋದುದು ತೂಲೆತ ಈ ನಮ್ಮುನಿ ಒಂಜಿ ತೂಲೆ ಮೇಕಪ್ ಮಲ್ಪುನಾಡಲ ಇಂಚಿನ ಸನಿದಿ ಸನಿದಿ ಹಚ್ಚ ಹಸಿರು ತುಂಬಿದೆ. ಸನ್ನಿಧಿ ಅವರು ಮಾತ್ರ ಇಡುಕ್ತಾ ಇದ್ದಾರೆ. ಸನ್ನಿಧಿ ಮತ್ತೆ ಇವಳು ಪಂಡ ಇಂದು ದೇವಸ್ಥಾನದ ಬಗ್ಗೆ ನನ್ನ ಫ್ರೆಂಡ್ ಒಂಜನ ಪಂಡಿತ್ತರ ಅಂಚ ಇಂದು ದೇವಸ್ಥಾನ ಬರ್ಪುನ ಪ್ಲಾನ್ ಇತ್ತುಜಿ ಬಟ್ ದೇವೇರ್ ಬರ್ಪಾವೇರ್ ಪಂಡ್ಪುನ ಉಂದೇಕೆನ ಅಂದ್ ಅಂಚ ಒಂಜಿ ಸರಿ ನನ್ನ ಫ್ರೆಂಡ್ಲ ಪಂಡಿತ್ತರ ಅಂಚ ಎಂಕ ಒಪ್ಪಗ ಈತ ನೆನಪ ಅಂಡ ಎಂತೆಲ್ಲ ತಿಂದ್ರಿ ಆದಿ ಲೇಸ್ ತಿಂದ್ರಿ ಮತ್ತೆ ಐಸ್ ಕ್ರೀಮ್ ತಿಂದ್ರಿ ಮತ್ತೆ ಊಟ ಮಾಡಿದ್ದು ಮತ್ತೆ ಈಗೆಂತ ಕುಡ್ದದ್ದ ಸ್ಪ್ರೈಟ್ ಕುಡ್ದದ್ದು ಭ್ರಮರಾಂಬೆ ನೀನು ಭುವಿಗಿಳಿರೆ ಭ್ರಮರಾಂಬೆ ನೀನು ಭುವಿಗಿಳಿರೆ ಭವಭೀತಿ ಭ್ರಮೆ ನೀಗಲು ಭವಭೀತಿ ಭ್ರಮೆ ನೀಗಲು ಭ್ರಮರಾಂಬೆ ನೀನು ಭುವಿಗಿಳಿರೆ ಭವಭೀತಿ ಭ್ರಮೆ ನೀಗಲು ಭವಭೀತಿ ಭ್ರಮೆ ನೀಗಲು ಹಾಯ್ ಹಲೋ ನಮಸ್ಕಾರ ಎನ್ನಿಕಲ್ ಉಡುಪಿ ಹರೇ ಕೃಷ್ಣ ಮತ್ತೆಲ್ಲ ಇನ್ಸೊಲ್ಲರ್ ಮತ್ತೆಲ್ಲ ಸೌಖ್ಯ ಉಳ್ಳರ್ ಪಂಡೆ ನೋನ್ವೆ ಇನ್ನು ಎಂಕಲ್ ಪಿದಡ್ನಿ ದೂರ ಪಂಡ ಕಟಿಲು ಪೋಯರೆಗ್ ಪಿದಡ್ನಿ ಅಂಚ ಯಾನ್ ಸನ್ನಿಧಿ ಬುಕ ಉಂದು ಆದ್ಯ ಪಂಡ ಸೊ ಬಾವಾಜಿನ ಅಣ್ಣನ ಮಗಲ ಸೊ ಅಲ್ಲ ಬತ್ತೆತ್ತಲು ಅಂಚ ಎಂಕಲಿತ ಪೋವೊಂದುಲ್ಲ ಅದಿ ದೂರ ಹೋಗುದು ನಾವೀಗ ಕಟೀಲಿಗೆ ಹೋಗುದಾ ಮತ್ತೆ ಸನ್ನಿಧಿ ಸನ್ನಿಧಿ ಯಾಕೆ ಮಾತಾಡೋದಿಲ್ಲ ಸನ್ನಿಧಿ ದಾನಿ ಪಾತೆರುಜ ಸಲ ಒಂದು ಆದಿ ಮಕ್ಕೊಂದು ಸನ್ನಿಧಿ ಅವು ಬಾವಾಜಿ ಒಳ್ಳೊಳ್ಳೆ ಉಳ್ಕೊಳ್ಳಿರ್ತದೆ ಬಾವಾಜಿ ಡ್ರೈವಿಂಗ್ ಅಕ್ಕ ಇಂಚುಡು ಮೇಕಪ್ ಮಲ್ತೊಂದು ಫುಲ್ ಕಾಶ್ ಆಗ್ತಲು ಅಲ್ಲ ಅಕ್ಕನ ಮೊಸರು ತಗೊಂಡಿ ನೀನು ಇನ್ಸೈಡ್ ತೋಜು ಇನಿ ಸಂಡೆ ಐತೆ ಅಂಚ ಸಂತೆ ಆದಿತ್ಯವಾರದ ಸಂತೆ ಅವನುಂಡು ಸಂತ ಕಟ್ಟೆಡ್ ಅಂಚ ಇಂದು ನಮ್ಮ ಸಂತೆ ಕಟ್ಟೆದ ರೋಡ್ ಇಗ್ಲಕ್ಕಿಂದ ಬಗ್ಗೆ ಪನೋಡು ಪಂದಿಜ್ಜಿ ಇಗ್ಲೆ ಮಾತ್ರ ಇಲ್ಲ ಗೊತ್ತುಂಡು ಅಂಚ ಒಂತ ಅವನು ಬತ್ತುಂಡು ಜನಕ್ಕೂ ಒಂಜಿ ಜಾರ್ದ ಬೂರ್ಚೆಡೆ ಅವು ಅವೇ ಒಂಜಿ ನಾನು ಇನ್ನೊಂದು ಪುಣ್ಯಪಾಗಲ್ಲ ಅಂಚ ಬೊಕ ಪೋಯ್ನಮ್ಮ ಓಂದೆ ಉಲ್ಲ ಪೋವನಗನೆ ಒಂಜಿ ಅನ್ನ ವೀಡಿಯೋ ಶೂಟ್ ಸನ್ನಿಧಿ ಈ ಒಂದು ವಿಡಿಯೋನ ಮಂತದಿನ ಜನಲಿತ್ತ ಪಾತೆರೊಂದಿಚ್ಚೇರು ಏತ್ ಪೊರ್ತು ಪಾತೆರ್ವೆರೆನ್ ದಿಸ ತೂ ಓಡ್ ನಮಕ್ ಕಾತೋಂದಿಪ್ಪುಲೆ ಸನ್ನಿಧಿ ಪಾತೆರು ಜನ ಆದಿ ಎಂತ ತಿಂಡಿ ಇವತ್ತೆಂತ ಆದಿ ಓಡ್ ದೋಸೆ ಮಾಡಿದ್ರಾ
ಇಂದ ಉಡುಪಿಡಾಪುನಂಚಿನ ಒಂಜಿ ಮಲ್ಲ ಬಿಲ್ಡಿಂಗ್ ತೂವನಗನೆ ಪೋಡಿಗೆ ಆಪುಂಡು ಮಾರೆಂಕ ಅಂಚ ಮಿತ್ತು ಪೋದು ಎಂಚ ಕಟ್ಟುವೆರೆ ಗೊತ್ತುಜ್ಜಿ. ಅಂಚ ಬೊಕ ಫೈನಲಿ ಎಂಕುಲು ಕಟೀಲಮ್ಮನ ದೇವಸ್ಥಾನಕ್ಕೆ ಬತ್ತ ಕಟೀಲಿಗೆ ಬತ್ತ ನಮ ಮೇಕಪ್ ರಾಣಿ ಅಲ್ಪ ಎರ್ನನ ಕಾರ್ ಉಂಡು ಅವ ಏರ್ನ ಕಾರ್ ಅಂದ್ಲ ಗೊತ್ತುಜ್ಜಿ ಅಲ್ಪ ಪೋದುದು ತೂಲೆತ ಈ ನಮೂನಿ ಒಂಜಿ ತೂಲೆ ಮೇಕಪ್ ಮಲ್ಪುನಾಡಲ ಇಂಚಿನ ಸನಿದಿ ಸನಿದಿ ಬೊಕ ಬರ್ಸಲ ಬತ್ತಿತ್ತುಂಡು ಬೊಕ ರಶ್ ಇತ್ತೇರು ಮಸ್ತ್ ಸಂಡೆ ಆತ ಅಂಚ ಮಸ್ತ್ ಜನ ಇತ್ತೇರು ಬೊಕ ಎಂಕುಲು ದಾದ ಪ್ಲಾನ್ ಪಾಡ್ಯ ಪಂಡ ಮುಲ್ಪ ಕೊಡಮನಿ ತಾಯ ಕ್ಷೇತ್ರ ತಿಬರು ಇಡೆಗ್ ಪೋಯಿ ಪಂದ್ ಪ್ಲಾನ್ ಪಾಡ್ಯ ಅಂಚ ಅಡೆಗ್ ಪೋಂದುಲ್ಲ ಅಲ್ಪ ಪೋದು ಬರ್ಕ ಪಂಡ್ ಬಾವಾಜಿ ಪಂಡೆರ್ ಅಂಚ ಬೊಕ ಎಂಕುಲು ಅಡೆಗ್ ಪೋಯಿ ಪಂದ್ ಪಿದಡಿಯ ಪಂಡ ಮುಲ್ಪ ಒಂತೆ ಜನ ಕಮ್ಮಿ ಆಪೆರತ ಪಂಡ್ ಎಂಕುಲು ಅಲ್ಪ ಪೋದು ಬರ್ನಗ ಸೊ ಅಲ್ಪ ಅಂಚ ಎಂಕುಲು ಪಿದಡ್ನಿ ಇಡೆಗ ಸೊ ಮುಲ್ಪದಲ ಪ್ಲೇಸ್ ಅಂತೂ ಲಾಯ್ಕಿತ್ತನ್ ಮಸ್ತ್ ಅಂಚ ತೂಲೆ ವಿಡಿಯೋ ಹಚ್ಚ ಹಸಿರು ತುಂಬಿದೆ. ಸನ್ನಿಧಿ ಅವರು ಮಾತ್ರ ಇಣುಕ್ತಾ ಇದ್ದಾರೆ. ಸನ್ನಿಧಿ ಮತ್ತೆ ಇವಳು ಪುದರ್ನೇ ಮಾಡ್ಕೊಳ್ಳಿ ಮರೆಂಕ್ ಆದ್ಯ ಅವರು ಇಣುಕ್ತಾ ಇದ್ದಾರೆ. ಫುಲ್ ಇಣುಕ್ತಾ ಇದ್ದಾರೆ ಅಂದ್ರೆ ಅಂದ. ಓಹೋ ಹೌದಾ ಆದ್ಯಾ? ಹೌದಾ? ನೀನು ಯೂಟ್ಯೂಬಲ್ಲಿ ಬರ್ತೀಯ ಆಯ್ತಾ? ಯೂಟ್ಯೂಬಲ್ಲಿ ಇವತ್ತು ನನ್ನ ಯೂಟ್ಯೂಬ್ ಚಾನಲ್ ನೋಡು. ಹಾಂ, ಇಲ್ಲದಿದ್ರೆ ನಾಳೆ ಹಾಕ್ತೇನೆ ನೋಡು. ಎತ್ತು ಖುಷಿ ಬಂಡ ಅವಳು ಏನಮ್ಮ ತುಂಡ ಅಂದ ತೂವರೆಗ ಭಾರಿ ಖುಷಿ ಇಟ್ಟು ಅಂದಲ್ಲೇರ. ಹಲೋ ಕ್ಯೂಟೀಸ್ ಕ್ಯೂಟೀಸ್ ಬ್ಯೂಟೀಸ್ ಮತ್ತೆ ಫುಲ್ ಬ್ಯುಸಿ ಇಲ್ಲ ರೆಡ್ ಜನ ಎಲ್ಲ. ಐ ಐ ಐ ಐ ಐ ಚಂದ ಇತ್ತು ಚಂದ ಇತ್ತು. ಒಂದು ಪ್ಲೇಸ್ ಎಂಚೊಂಡು ಪಂಡು ತೋಜವೆ ತುಲೆ ಎಂಚ ಪಂಡ ಒರಿ ಮುಲ್ಪ ಬರ್ಪುಜರ ಅಂದು ರಾತ್ರಿಗೆ ಅಂಚ ಉಂಡು ಫುಲ್ಲು ಎಂಕಲ್ ಬತ್ತ. ಇಂದು ದೇವಸ್ಥಾನಕ್ಕೆ ಏನು ಬತ್ತೀನಿ ಫಸ್ಟ್ ಟೈಮ್. ಒಬ್ಬಗ ಒಂದು ದೇವಸ್ಥಾನ ಮಸ್ತ್ ಪಂಡ ಮಸ್ತ್ ಲಾಯ್ಕಿತ್ತಂಡ ಎಂಕ ತನ್ಪುನ್ ಮಸ್ತ್ ಖುಷಿ ಇಲ್ಲ ಅಂಟ ಮಾತ್ರೆಗ್ಲ ಎಂಕ್ಲೆ ಮಸ್ತ್ ಖುಷಿ ಅಂಡ ಬೊಕ ದಾದ ಪಂಡ ಇಂದು ದೇವಸ್ಥಾನದ ಬಗ್ಗೆ ನನ್ನ ಫ್ರೆಂಡ್ ಒಂಜನ ಪಂಡಿತ್ತೇರ ಅಂಚ ಇಂದು ದೇವಸ್ಥಾನ ಬರ್ಪುನ ಪ್ಲ್ಯಾನ್ ಇತ್ತು ಜಿ. ಬಟ್ ದೇವೇರ್ ಬರ್ಪಾವೇರ್ ಪಂಡ್ಪುನ ಉಂದೇಕೆನ ಅಂದ ಅಂಚ ಒಂಜಿ ಸರಿ ನನ್ನ ಫ್ರೆಂಡ್ಲ ಪಂಡಿತ್ತೇರ ಅಂಚ ಎಂಕ ಅಪಗ ಈತೆ ನೆನಪ ಅಂಡ ಬೊಕ ಒಂದು ದೇವಸ್ಥಾನ ಅಂಚನೆ ತೂಲೆ ಮಸ್ತ್ ಲಾಯ್ಕೊಂಡು ಅಂಚಿಡ್ ಉಂದುಂಡು ಬಾವಿ ಉಂಡು ಪಂಡ ಗುವೇಲ್ ಉಂಡು ಅಲ್ಪ ದಾದ ನೀರು ಉಂಡತೆ ಮುಲ್ಪದ ನೀರು ಪಂಡ ರೋಗ ರುಜಿನ ಮತ್ತು ಪೋಪುಣ ಅಂದ್ ಪಂಡ್ಪೆರ್ ಅಂಚ ನಂಬಿಕೆಲ್ಲ ಉಂಡು ಮುಲ್ಪ ದೇವಸ್ಥಾನದ. ಬೊಕ ಮಸ್ತ್ ದಾದ ಖುಷಿ ಆಪುಂಡು ಮುಲ್ಪ ಪೋಯಿ ಬೊಕ್ಕ ಒಂಥರ ಮನಸ್ಸಿಗೆ ಒಂಥರ ನೆಮ್ಮದಿ ತಿಕ್ಕಿಲಕ್ಕ ಎನ್ನಂಡು ಎಂಕ್ ಅಂಚನೆ ಕಟೀಲಮ್ಮನ ಡೆಗ್ಲ ಅಂಚನೆ ಬೊಕ್ಕೊಂಜಿ ವಿಷಯ ಪನೋಡು ಯಾನ್ ಕಟೀಲಮ್ಮನ ದೇವಸ್ಥಾನ ಪೋಪುನ ಪ್ಲ್ಯಾನ್ ಎಂಚ ಇತ್ತಂಡು ಪಂಡ ಎನ್ನ ಸ್ಯಾಟರ್ಡೆ ನೈಟ್ ಎಂಕ್ ಫುಲ್ ನಿದ್ರೆ ಬತ್ತಿತ್ತುಜಿ. ಪಗಲಂಚನೆ ನಿದ್ರೆ ಬತ್ತಿಪ್ಪುಜಿ ಬಟ್ ದಾದ ಅನ್ಪುನು 2 ಗಂಟೆ ಆದಿತ್ತುಂಡು. ಬೊಕ ಕೂಡ ಏನಮ್ಮಂತೆ ದಾದ ಮಲ್ಪುನ್ ಪಂಡ್ ತೂವನಗ ಇನ್ಸ್ಟಾಗ್ರಾಮ್ ತುಯ್ಯೆ ಐಟ್ ಎಂಕ್ ಕಟೀಲಮ್ಮನ ಫೋಟೋ ತೋಜುಂಡು. ಅವೇ ಅಲ್ಪ ಪೂಜಾ ಒಂದಿಪ್ಪುನಲ ಒಂಜಿ ವೀಡಿಯೋಲ ಬತ್ತಂಡು ಎಂಕ್. ಸೊ ಅವೆನ್ ತೂದು ಬೊಕೋಡತೆ ಯಾನ ಪಗನೆ ದೇವ ಬೇಡ್ದಿತ್ತೆ ಈರಿಯ ಪಗಯ ನಾನು ಲೆಪ್ಪುಡ ಒನ್ವಾರ ಇರ್ನ ಸನ್ನಿಧಾನಗ್ ಪಂಡ್ ಅಂಚ ಬೊಕ ಮಾರ್ನಿಂಗ್ ಎಂಕಲ್ನ ಬಾವಜಿ ಬೊಕ್ಕ ಅಕ್ಕ ಕಾಲ್ ಮಲ್ತದ ಪಂಡೆರ್ ಎಂಕಲ್ ಕಟೀಲು ಪೋಂದುಲ್ಲ ಬಲ ಅಂದ್ ಎಂಕ್ ಏತು ಖುಷಿ ಆಂಡ್ ಪಂಡ ಭಾರಿ ಖುಷಿ ಆಂಡ್ ಅಂಚ ತುಲೆ ನಮ್ಮ ಕಟೀಲಿಗೆ ರಿಟರ್ನ್ ಬತ್ತ. ಕಟೀಲ ತಲಕ ಪೀಟೊಡು ಮಲ್ಲಿಗೆ ತಲಕಾರುಡು ಕೂತ ಪೂಜೆ ಕೈ ಕೊನುನ ಕಟೀಲೇಶ್ವರಿಯೇ ಉಡಲ ತಲತ ಮಂಟ ಪೊಡು ಕುಲ್ಲದಿರೆ ಮೂರ್ತಿಯಾಡು ನಿತ್ಯ ಭಕ್ತಿ ಮಲ್ಕೊಂಡೆ ನಿತ್ಯ ಭಕ್ತಿ ಮಲ್ಕೊಂಡ ಪರಮೇಶ್ವರಿಯೇ ಪರಮೇಶ್ವರ.
ಅಬ್ಬಾ ದೇವ. ಮತ್ತೊಂದು ಸನ್ನಿಧಿ ಯಾನೊಂದೇ ಬೇಕಂತ ಬಟರ್ ಸ್ಕಾಚ್ ಪೂರ ತಿಂದಾಂಡ್ ಇತ್ತೆ ದಾದ ಮತ್ತೆ ತಿಂಡರ್ ಸನ್ನಿಧಿ ಮೋನೆ ವಚ್ಚುನ್ನೆ ಹಾಂ ಎಂತೆಲ್ಲ ತಿಂದ್ರಿ ಆದಿ ಲೇಸ್ ತಿಂದ್ರಿ ಹಾಂ ಮತ್ತೆ ಐಸ್ ಕ್ರೀಮ್ ತಿಂದ್ರಿ ಮತ್ತೆ ಊಟ ಮಾಡಿದ್ದು ಮತ್ತೆ ಈಗೆಂತ ಕುಡ್ದದ್ದ ಸ್ಪ್ರೈಟ್ ಕುಡ್ದದ್ದು ಜಾಲಿ ಅಲ್ಲ ಹೇಗೆ ಖುಷಿ ಆಯ್ತಾ ಇಬ್ರಿಗೂ ಸಹ ಖುಷಿ ಉಂಡ ಸನ್ನಿಧಿಗ ಏತ್ ಖುಷಿ ಅಂಡ ಮಸ್ತ್ ಖುಷಿ ಅಂಡ ಎದುರುಡಂಚುತ್ತಲೆ ಗಾಡಿ ಪೋಂದಿಪ್ಪು ನೋ ತೋಜಾಬೆ ತುಲೆ ನಂದಿ ಇಂದು ದೇವಸ್ಥಾನಕ್ಕೆ ಗೊತ್ತುಂಡತೆ ಉಚ್ಚಿಲದ ಮಹಾಲಕ್ಷ್ಮಿ ದೇವಸ್ಥಾನ ಅಂಚ ಅವರದ್ದು ಬೊಕ ಎಂಕಲ್ ದಾದ ಪಂಡ ಕಾಪು ದೇವಸ್ಥಾನ ಪೋಯ ಎಂಕಲ್ ಮರೊಂಡಿ ಬಾವಾಜಿನ ಬರ್ತ್ಡೇ ದಾನಿ ಒಂದು ದೇವಸ್ಥಾನ ಬತ್ತಿತ್ತ ಬಟ್ ಆ ದಿನ ಕ್ಲೋಸ್ ಆಂಡ ಇಂದು ಪಂಡೆಯ ನನಗೆ ವಿಡಿಯೋ ತೂತರೆ ಗೊತ್ತುಜಿ ಐಟ್ ಇತ್ತುಂಡು ಐ ಬೊಕ್ಕ ಎಂಕಲ್ ಮುಲ್ಪ ಪೋಯ ಮಸ್ತ್ ಜನ ದಾಲ ಇಜ್ಜಿ ಆರಾಮ್ಸೆ ಪೋದು ಬತ್ತ ಮರೊಂಡಿ ಮಸ್ತ್ ಜನ ಇತ್ತೆರ್ ಬೊಕ ದಾದ ಪಂಡ ದೇವೆರ್ನಲ್ಪ ಮಸ್ತ್ ಪೊರ್ತು ಕುಲ್ಲೆರೆಗ್ ತಿಕ್ಕಂಡು ಎಂಕ್ ನೆಮ್ಮದಿಡು ಕುಲ್ಲೋಂದು ದೇವರಡ ಪಾತಿರೋಲಿ ಅಂಚ ಓಕೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಓಕೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಆಂಡ್ ಅದನ್ನು ಟೇಕ್ ಕೇರ್ ಬೈ ಬಾಯ್.